ఏకరేయావు ఈయన నన్ను మది మేతిని ఇంక నెరియర పండుది ఇంక ఏ పని గొత్తుండి అవేನ್ మాతొంచు బరికి దీలే నేను పనుకునే నుంచి కిబ్బి కుడిది కేన్లే ದಾದಾ ನಿನ್ನ ಬತ ಹೊರ ಪನ್ನು ಮರ ದೇ ಎನ್ನ ಅಣ್ಣಗ ಒರಿಯೇ ಮಗೇತಿ ಅವತ್ತಂದೆ ಅಕ್ಲೆ ಬೋಡೈನ ಆಸ್ತಿ ಬದುಕುಂಡಿ ಅವತ್ತು ಏರಿಗ್ ಆಯಗೇತಿ ಆಯ ಒಂಜಿ ಮಲ್ಲ ಮನಸ್ಸು ಮಲ್ತು ನಮ್ಮ ಶ್ರಾವಣಿನ ಒತ್ತೊಂಡೆಂಡ ನಮ್ಮ ಬಾಲೆ ಮಸ್ತ್ ಲಕ್ಕಿ ಅವತ್ತಂದೆ ಎನ್ನ ಅಣ್ಣಗೆ ಯಾನು ಪಂಡಾಂಡಿ ಐಕೆ ಬನ್ ಅತಿ ಆಸೆ ಎಡ್ಡೆ ಹತ್ತು ಪಣ ಅದು ನಿನ್ನ ಪಲೆ ಈ ಪಲ್ಲಕ ಕೇನುವೆ ಪಂಕ ನಿನ್ನ ಪಲೆನ ಬಿಡಿದಿ ಆರು ಬೇತು ಇಲ್ಲದ ಪುಂಡತ್ತ ಅರೆಗ್ಲ ನಿನ್ನ ಲೆಕ್ಕನೆ ನಂಜಿ ನರಗಟ್ಟೆ ಉಂಟೆ ಆರ್ಲ ನಿನ್ನ ಲೆಕ್ಕನೆ ಅರೆನ ಪಲೆಯನ ಮಗಲಿ ತನ್ನ ಮಗ ಕನ ಹೊಡೆದು ನಿಗಟ್ಟು ಮಲ್ತಿತ್ತಂದ ಅಪಗೆ ಇದಾದ ಬಂತ ಈರೆನಡೆ ಏಪಲ ಉಲ್ಟನೆ ಬಾತಿರು ಇರೇಗುಂಡತೆ ತನ್ನ ಮಗಳೊಂದು ಎಡ್ಡೆ ಸಾತಿಗೆ ಊರೋಡು ಬಂದು ಇಜ್ಜಿರೇಗಿದೆ ಅವೇ ನಿನ್ನ ಎಡ್ಡೆ ಪಾತಿರನು ಸರಿಯಾದ ಅರ್ಥ ಬಂತು ಸುರುಟು ನಿನ್ನ ಮಗಲು ಶ್ರಾವಣಿ ಎಂಚವಲಲು ತುಲ ಶ್ರಾವಣಿನ ಪ್ರಾಯ ಎಂಚಿನ ನಿಶಾನ ಪ್ರಾಯ ಒಂದ್ ಚೂರಾಂಡಲ ತರಿಟ್ಟು ಬುದ್ಧಿ ಬೊಡೆ ಕಾಸು ಆಸ್ತಿ ಬದುಕು ಉಂಡು ಏರ್ನೆಲ್ಲ ತರೆಕ ಬಾಡ್ದು ನಮ್ಮವರ ಕೈದೆಕ್ಕ ಬಾಡ್ದು ನಿನ್ನ ಮನಸ್ಸು ಇತ್ತ ಆ ಆಲೋಚನೆ ಇತ್ತೇನೆ ಬಿಡ್ದು ಬಿಡು ಸರಿ ಸರಿ ಆಯ್ ಬರ್ಪುನ ಕೊಡ್ತಾಂಡು ನನ್ನ ಆಯನ ಎದುರುಡು ಹಾಂಗೆ ಹಿಂಗೆ ಬಂದು ರಾಗೋಯ್ ಪೊಡ್ಸು ಪಾತಿರ್ನಾಗ ಒಂಚೂರು ಆಲೋಚನೆ ಮಲ್ತು ಪಾತಿರ್ಲಿ ಪರ್ಲಕ್ಕೆ ಈತು ಪೊರ್ತಾಂಡು ಚಿನ್ನು ನಲ್ಲ ಬೇಲೆಗೆ ಬೈಚನ ಆಯ್ ಸರಿಯಾದ ಇಲ್ಲದ ಬೇಲೆಗೆ ಬರ್ತೀನಿ ಅಂದೆ ಆ ಏಪಾಳ ಸರಿಯಾದ ಬೈದೇನಾ ಅತ್ತು ಯಾನ್ ಆಯ್ ಒಂಚೂರು ಜೋರುಡ್ದಲ್ಲ ಪಾತಿರ್ನ ಈರೇನ ಮೇಲ್ಗೆಲಾಗಿವರು ಆಯ್ ಬತ್ತೇನಾ ಅಂದು ನಾಯಿ ಕೊರೆತೊಂದುಂಡು ಬಾಲೆ ಸಿಂಗಾಪುರ ಹೋದ್ ಏಟು ಕೊರ್ಲಾತಯ್ಯ ಈ ಹನಿ ಪೋನಾಗ ಸಪ್ರ ಸಪ್ರ ಸೀಂಕಿರ್ಲಕಾಯ್ತ ಎನ್ನ ಕಣ್ಣೆ ಮುಟ್ಟುಂಡದಾದನ ಸರೋಜ ಸರಿ ಟೈನರ ಪೂಜಿದೆ ಈಜಿಂದ ನಾಯಿ ಕುಲ್ದಿನ ಅಡೆಗೆ ಸೀಂಕರಾವೆ ದಾದೆ ಅಂಕಲ್ ಅವು ಪೂರ ಸತ್ಯನ ಪಂಡಿಕರು ಲಂಚ ಪೂರ ಆಪುಚ್ಚಿ ಇರ್ಲ ಒಂದೇ ನಂಬಾರ ಈ ಅರ್ನ ರಾಮಾಯಣ ಮತ ಕೇನಡ ಮಗ ನನ್ನ ಮದ್ವೆ ಮತ ಆದಿ ಅತ್ತ ಸಿಂಗಾಪುರ ಸರೋಜ ಆಯ್ ಸಿಂಗಾಪುರ ಹೊಡೆದು ಬತ್ತಿನಾದ ಕೈಕಾರ್ ದೇಕದು ಬಂಜಿಗದಲ್ಲ ದೆತೋಲನ ಬಂದು ಕೇರ್ನ ಬಿಡು ಮದ್ಮದ ವಿಷಯ ಆರ ಬಿಡು ಬೊಕ್ಕ ಪಾತೆರ ಬಲ್ಯ ನಿಕ್ಕೆ ಅಂಕಲ್ ಪಾತೆರಡಿ ಈರ್ದಾಯ್ ಬೇಜಾರ್ ಮನ್ಬಾರು ಹೆಂಚುಂಡು ಮಗ ಸಿಂಗಾಪುರ ಮತ ಆಂಟಿ ಛೇ ಸಿಂಗಾಪುರದ ಬಗ್ಗೆ ಪನ್ರೆ ಒಂಜಿರಡು ದಿನ ಯಾವಜ್ಜಿ ಅಂದ ಸತ್ಯ ಪನ್ಪೆ ಆಂಟಿ ಈ ನಮ್ಮ ತುಳುನಾಡದ ಪೊರ್ಲುದೆದುರು ಆ ಸಿಂಗಾಪುರ ದಾದ ಮಗ ಈ ಮುಲ್ತನೆ ವಿಷಯ ಬಾನೊಂದುಲ್ಲ ಸಿಂಗಾಪುರದ ದಾಲೆಜ್ಜಿ ಮನಂಗೆಟ್ಟೆ ನಮ್ಮ ಊರೇ ನಮ್ಮನ್ ಕಾಪುನ ಅಪ್ಪೆ ಒಂದೆತ ಎದುರು ಸಿಂಗಾಪುರ ದಾಲ ಅತ್ತು ಆಂಟಿ ಇಂಕ ಸತ್ಯವಾದ ಸಿಂಗಾಪುರ ದಾಲ ಇಷ್ಟ ಇಜ್ಜಿ ಈ ಮಣ್ಣು ಬಂಗಾರದ ಮಣ್ಣು ನಮ್ಮ ತುಳುನಾಡದ ಭಾಷೆ ಪೊರ್ಲು ಮುಲ್ತ ಸಂಸ್ಕೃತಿ ಪೊರ್ಲು ಮುಲ್ತ ಪಾತೆರ ನಯ ವಿನಯ ಮರ್ಯಾದೆ ಗೌರವ ಮಣ್ಣದ ಮಿತ್ತದ ಅಭಿಮಾನ ಬೊಳ್ಳಿದ ತೆಲಿಕೆ ತೆಲುಪುನ ನಮ್ಮ ತುಳುನಾಡದ ಕಡಲದ ಆ ಸೆರೆಕುಲು ಬಯ್ಯದ ಪೊರ್ತುದ ಆ ಸನ್ಶೈನ್ ಪೊರ್ಲುದ ಬಂಗಾರದ ಐಸಿದ ಆ ಬಾನ ಒಂದೇನ್ಪುರ ಪಿರ ಏಪವರ ತೂಯಿಜಿ ಐತ ಚೀಪೇನ್ ತಿಂದಿಜಿ ಪನ್ಪಿನ ಬೇನೆ ಎನ್ನ ಉಡಲ ತಿಂದಿಜಿಂಡು ಅಂಚ ಇನ್ನೀ ಆ ಸಿಂಗಾಪುರ ಪೊಡ್ದು ಊರಿಗೆ ಬರೋಣ ಮಸ್ತ್ ಖುಷಿ ಅಣ್ಣ ಮಗ ತುಳುನಾಡದ ಮಿತ್ತದ ನಿನ್ನ ಅಭಿಮಾನದ ಪಾತ್ರಕ್ಕೆ ಅಣ್ಣ ಕೆಲವು ಜವನೇರು ಪಿದೈ ಊರಿಗೆ ಪೋಯ್ ಕೂಡ್ಲೆ ಊರು ಭಾಷೆ ಸಂಸ್ಕೃತಿ ಮರಪನೆ ತಂದೆ ಇದ ಊರಿಗೆ ಬಂದಾಗ ಅಪ್ಪೆ ಮೇಲೆ ಗೊತ್ತದಿ ಪೂಜೆ ದಾನ ಮಾರ ಇದೆ ಸರೋಜ ಪಾತ್ರಂದೆ ಕುಲ್ಲು ಅನಾತ್ ಒನಸಿಗೆ ರೆಡಿ ಮಲ್ಪ ಸರಿ ಸರಿ ನಾನ್ಲ ಒಂಜಿ ಬಲ ಮಗ ಮನಸ್ಸು ಮಲ್ತು ಬೊಕ್ಕ ವಾಕ್ಯ